ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಅಯ್ಯೋ ಒಂದು ವಾರ್ಪು ಲೈಟ್ ವಾರ್ಪು ಇಂಕಲಿತ್ತೆ ಟೆಂಪಲ್ ಪಿದಣ್ಣಿ ದೂರ ಪಂಡ ಅವಳು ಹಾರ್ಪಾರ ಅವಳು ಪರ್ಪಾರ ಸರ್ ಸಸಿತ್ಲ ಟೆಂಪಲ್ಗೆ ಬ್ರಹ್ಮಕಾಶೋತ್ಸವ ಉಂಟು ಆ ಒಂದುಂಡು ತಂಚ ಗಂಟೆ ಏಳಾಂಡು ఈయన సుమారు తిన్నాను ఉంచి ఇంకా లాస్ట్ పిదార్దే ಎಪ್ಪು ಏನು ಅಲ್ಪವಾರು ಮರ್ದು ಬಣ್ಣ ಸಿಕ್ಕದ ಕನ್ನಡ ಉಂಟು ಮರ್ದು ಪೂರ ಕಲೆಗ್ಲಪ್ಪುಂಡು ಏನ ಬೇಗೋಪ್ಪುಂಡು ಫುಲ್ಲು ಸೆಕೆ ಎನ್ನ ಪೌಡರ್ ಪೂರ ಪೂಪುಂಡು ಮರ್ದಿನ ಫುಲ್ಲು ಸೆಕೆ ಪಿದಾಡ್ತದ ಮೆಂಗೆ ಬರ್ಪೆ ಅಂಚ ಕಾರ್ ಬರ್ತಾರೆ ಅಂಚ ಒಟ್ಟು ಪೋಪಿನಿ ಅಮ್ಮ ಬರ್ಪೇರು ಅப்புறம் இருந்தா ತಮ್ಮ ಅರೆ ಈಗ ಗ್ಯಾಸ್ ಸಿಕ್ಕಿದ್ರೆ ಟ್ಯಾಬ್ಲೆಟ್ ಕೊಡ್ತಾರೆ ಈಗ ಪನ್ಪಿನ ಸಿಕ್ಕದಾಗಲಿ ಇನ್ನೇರು ಹಿಂಗೆಲ್ಲ ಆಗ್ತದೆ ಒಂದು ನಿಮಿಷ ಕಿಂಜ ಮೀನುಂಡು ഞാനിടെ ಬತ್ತದ ಪೂರೆ ಸಿಂಚು ಬರ್ಪುಂಡು ತುಲೆ ಹೋಯ್ ಆಗಲೇ ಬಡ ಹಾಪುಂಡ ಈ ಕಂಚ ಇಂಚು ಬತ್ತಿನದು ಪೂರ ಒಂದು ಸೈಡ್ ಬರ್ಪೇರು ತುಲೆ ಮುಳುಸಿ ಆತ ಕಿಂಜಿ ಪುರ ಉಂಡು ಅಂಚ ಟೆಂಪಲ್ ಪಿದಡಿನಿ ಮೊಕ್ಕ ಇನ್ನು ತಾರೀಕೆ ಅದ ಐನಾ ಎಡ್ಮ ತಾರೀಕು ಮುಟ್ಟ ಉಂಡು ನಿಖಿಲ್ದಪುರ ಬಲೆ ಐವತ್ತು ವೀಡಿಯೋ ಪೊಕ್ಕಡೆ ನಾನು ವೀಡಿಯೋ ಮಲ್ಪ ಸುಮಾರು ದಿನ ಆಡೆ ಕೆಲವು ಇತ್ತಿನ ವೀಡಿಯೋ ಪಾಡೋದಿಲ್ಲ ವೀಸ್ ಬರ್ಪುಜಿ ಅಂಚೆ ವೀಡಿಯೋ ಮಲ್ಪುಜಿ ಬೊಕ್ಕ ಒಂದು ಪೋಣ ನಮಕ್ ಗಮ್ಮತ್ ಮಲ್ಪರ ಒಂದು ವೀಡಿಯೋದ ಮಂಡೆ ಪುಣ ಎಂಚ ಒಂಜ ಅಪ್ರೂಪ ಪಾಡ್ಕೊಂಡು ಲೈಟ್ದ ರಿಫ್ಲೆಕ್ಟ್ ಹಾಕೋಣ ಎನ್ನ ಗ್ಲಾಸ್ ಒಂದು ಏನ ಹಸ್ಬೆಂಡ್ ಮರಣಿ ಬರ್ನವ ಸತಿ ಡ್ರೆಸ್ ತೆಲ್ಕೆ ವ್ಯಾಲೆಂಟೈನ್ಸ್ ಡೇ ಗಿಫ್ಟ್ಗೆ ಎಂಚೊಡ್ತಿ ಟೈಮ್ ಫಸ್ಟ್ ಟೈಮ್ ಒಂತೆ ಓಕೆ ಸೆಲೆಕ್ಷನ್ ಒಂದು ಶಂಕಿಸ್ತಾಳೆ ಒಕ್ಕ ದಾದ ಬಂಡ ಯಾನ್ ಫ್ರಂಟ್ ಕ್ಯಾಮರಾ ಮಾ ವೀಡಿಯೋ ಮಲ್ತಲ್ಲೆ ఒక ಆಯುಷ್ಲ ಪಿದಾರ್ದೆ ಬೊಕ್ಕ ಏನು ಗೊತ್ತುಂಡೆ ಓಯ್ ಒಂಜಿ ಕೋಯಿನ್ಸ್ ಒಕ್ಕಂಜಿ ಏನು ಗೊತ್ತುಂಡ ಪೂರಗ್ಲ ಗ್ರೇ ಮಾಡ್ದ ಎನ್ನ ಶಾಲ್ ಗ್ರೇ ಉಂಡ ತೀರ್ನ ಚಾರ್ಜ್ಲಾಗ್ಲಿ ಎನ್ನ ಆಯ್ ಮಾಲ್ಲ ನಾಟಕ ಕಲ್ತಲ್ಲ ಆಯ್ನಲ್ಲ ಗ್ರೇ ಅವು ದಲ್ ಮ್ಯಾಚ್ ಮಲ್ತು ಬಾಡ್ದಿನತ್ತು ಹಿಂಗೆ ಮೇರೊಂದು ಪಸತ್ತೆ ಅವ ಡ್ರೆಸ್ ಪಾಡಿ ಅದಕ್ಕೆಲ್ಲ ಅವು ಡ್ರೆಸ್ ಪಾಡಿ ಓಲ ಸಟ್ಟಜ್ ಬೊಕ್ಕ ಒಂದು ಸಟ್ಟ ಅಂಚ ಎರಡು ಡಬ್ಬೆ ಕಲರ್ ಪಾಡ್ದಿತ್ತಿ ಅಂಚ ನಮ್ಮ ಗಾಡಿ ಬರಮುಟ್ಟನ ಫ್ಯಾನ್ ದಾಡಿಟ್ಟು ಕುಂತೋಡು ದೇಪಂಡ ಆತು ಬೇಕತ್ತೊಂದು ಹೋದು ಒಂಜಿ 11 o'clock ಅಂಚೆ ಬರೋದಿ ಸಸಿ ಇರ್ತಲ್ಲ ಹಳೆ ಅಂಗಡಿ ನಮ್ಮ ಭಗವತಿ ದೇವಸ್ಥಾನ ಭಗವತಿ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಅಂಚ ಶೋಕ್ ಮಲ್ದೇರೆ ತೂಡುತ್ತೆ పోతుజీ ಕಲಿ ಪೋರೆಗೆ ಅವೆ ದುಮ್ పోతుಜಿ ಸೇ ಮೇಡಮ್ ಮುರಾಣಿಪುರ ಇಂಚ పోతుಜಿ ಚಂಡಿಕಾಯಿಗೆ ಬರುತ್ತೆ ನಂಚ ಪೋರ ಐಜಿತ್ತೆ ಯಜಮಾನ್ರು ಬೈದಿರ ತಂಚ ಪೋಕಾನು ಪೂರ ಇಂಚ ಲೈಟೇ ಬರ್ಪುಂಡು ಕನ್ನಡ ಹಾಕೊಂಡು ಈಗ ಲಾಸ್ಟ್ ಬರ್ಪುಚಿಗೆ ವೀಡಿಯೋವು ಅಯ್ಯನೇರಿಯ ನೈಕ್ ದೂರ ದೇವಸ್ಥಾನ ಒಪ್ಪಿನ ಈಗ ಓಲಾ ಗೊತ್ತಾ ಪೂಜೆ ಸಲ ಬಂಡ ನಿಕ್ಕದೆ ಈಗ ಬಂಡ ಈಗ ಆಯ್ ಬತ್ತು ಜನ ಎಂದ ವೀಡಿಯೋ ರನ್ ಆಗುದೆ ನಿಲ್ಕೊ ಅಂಚ ವೀಡಿಯೋ ಏನು ಕಮ್ಮಿ ಮಲ್ಪು ನಿಂತ ಮಲ್ಪರೆ ಪೂಜಿ ಇಂಚಿನ ಪೋಯ್ನಲ್ಲ ಲೈವ್ ಮಲ್ತು ಉಡ್ಪೆ ಒಂದು ತಣ್ಣ ವ್ಯೂಸ್ ಆಗ್ನು ಒಂದು ವೀಡಿಯೋ ಮಲ್ತಿನ ಒಂದು ನಿಮಿಷ ಬ್ಲರ್ ಬರ್ದು ವೀಡಿಯೋ ಮಲ್ತಿನ ವ್ಯೂಸ್ ಆಗ್ತದೆ ಅಂಚ ಅವೇನು ಎಡಿಟ್ ಮಲ್ತದ್ದು ಪೂರ ಪಾಡ್ನಾಗ ಹಿಂಗೆ ಮಸ್ತ್ ಸಾಕಪ್ಪನ ಪೊಕ್ಕಡೆ ವೇಸ್ಟ್ ಆಪುನು ವ್ಯೂಸ್ ಆಯ್ತಿದ ಬೇಜಾರಪ್ಪ ಪಂಡ ಇತ್ತೆ ತುಂಬ ವ್ಯೂಸ್ ಆತು ನೀ ಸೇತ 150 ಆತೆ ಆಪನಂಚ ಏನು ವೀಡಿಯೋನ ಮಲ್ಪೂಜಿ
ಇಂಚೆನ್ ಟೈಮ್ ಪಾಸ್ ಮಲ್ದಿನ ಯೂಟ್ಯೂಬ್ ಅಂಚ ತೂಕ ಒಡೆ ಮಟ್ಟ ಒಪ್ಪನ ಅರೆ ಮಟ್ಟ ಪಾಡು ಇದೆ. ಓಕೆ ಎಂಕಲ್ ನಾನು ಟೆಂಪಲ್ ಪಿಕ್ವಾ ಬಾಯ್. ಎಂಕಲಿತ್ತೆ ಟೆಂಪಲ್ ಕೈತಾರಾಯ ದೋರದಲ್ಲಿ ಶೋಕ್ ಆಗ್ತಂಡು ಡೆಕೋರೇಷನ್ ಪೂರ ಮತ್ತು ಶೋಕ್ ಮಂತೇರು ಒಂದು ಪಿದೈ ಸೈಡ್ ನಮ್ಮ ಲೈಫ್ ಪೋಯಿ ತುಲೆ ನಮ್ಮ ಭಗವತಿ ದೇವಸ್ಥಾನ ಇದು ಶೋಕ ಆತಂಡು ಡೆಕೋರೇಷನ್ ಪೂರ ಅಂಚೆನೆ ನಮ್ಮ ದೇವಸ್ಥಾನ ಶೋಕ ಆತಂಡು ಚೂರು ಕೆಲವೊಬ್ಬರು ಚೇಂಜಸ್ ಪೂರ ಮಲ್ತೇರು. ನಮ್ಮ ಇಡೀ ಒಂದು ನಮ್ಮ ಒಂದೇಟು ಒಂದು ದೇವಸ್ಥಾನ ಒಂಜಿ ಡಿಫ್ರೆಂಟ್ ಪಣೋಲಿ ನಿಗಲಿ ಉಲಾಯ್ತು ನನಗೆ ಗೊತ್ತಾಗ್ಬಂಡು ಇಂಚ ಉಂಡು ಬಂದು ಖುಷಿ ಆಪಂಡು ಏಪ ನಮ್ಮ ಗಿಡ ಬರ್ರೆ ನಿಗಲಿ ಹಾಯ್ ಬನ್ನು ಇಂಕಲ್ ದೇವರನ ದರ್ಶನ ಪೂರ ಅದು ಪಿದಾಡಿಯ ಬೊಕ್ಕ ಇಂಕಲ್ ನಕ್ಕನಗಲು ಸಿಕ್ಕೇರು ಚರಿಷ್ಮನಗಲು ಅಂಚ ಬೊಕ್ಕ ಒಟ್ಟಿಗೆ ರಿಟರ್ನ್ ಪಿದಾಡಿಯ ಬೊಕ್ಕ ಬಂದಾಗ ಐಸ್ ಕ್ರೀಮ್ ತಿನ್ಕ ಬಂದು ಬತ್ತ ಉಡುಪಿಗೆ ಬತ್ತ ಇಂಕಲ್ ಇಂಕುಲೋರೇರಿ ಒಂದೊಂದು ಐಸ್ ಕ್ರೀಮ್ ಆರ್ಡರ್ ಮಲ್ತ ಬತ್ತಂಡು ಎನ್ನ ಏಪಲ ಇತ್ತಿನವೇ ತಿರಮಿಷ ಒಲ್ಗೊಂಡಲ ಅವಿಗಿತ್ತವೆ ನಿಂಗೆ ಅವೆ ಇಷ್ಟ ಆಪಿನಿ ಅಂಚ ಕೆನಿಗಲಿಗೆ ಒಂದೊಂದು ಕಿನ್ನ ವೀಡಿಯೋ ಇಷ್ಟ ಆದತ್ತನ ಲೈಕ್ ಮಾಡ್ಲಿ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ಶೇರ್ ಮಾಡ್ಲಿ ಇಂಚನೆ ಸಪೋರ್ಟ್ ಮಾಡ್ತಪ್ಲೆ ಥ್ಯಾಂಕ್ ಯು ಸೋ ಮಚ್.